ಹಲೋ ಹಾಯ್ ಎಂಚೆಲ್ಲರು ನಮ್ಮ ಎನ್ನ ಅಮ್ಮ ತುಲೈತೆ ಬ್ಯಾಂಕ್ ಪಿದಾಡೊಂದುಲ್ಲೆ ಜಿಗ್ಗಾದು ಅಮ್ಮ ಬ್ಯಾಂಕ್ ದಾಯ ಗೊತ್ತಾನೆ ಕಾಸು ತೆಪ್ಪೆರ ಒಪ್ಪನಿಗೆ ಅಂತೆ ಅಮ್ಮ ಐಸ್ ಕ್ರೀಮ್ ಕನಪುನ್ಯಾ ಕನಪಾರ ಹಾಂ ಐಸ್ ಕ್ರೀಮ್ ಬೊಕ ಕಾಸು ತೆತ್ತನೆ ಅತ ಹಾಂ ఇలా ಕುಳ್ಳಿ ನಿಂಗೆ ಮನಿತನೆ ಏನು ಬಾಯಿ ಕಾಸು ದಿಕ್ಕೋ ಬಲೆಗ ಅವ್ರಿಗೆ ಅರೆ ಐಸ್ ಕ್ರೀಮ್ ಗೇತಿಪ್ಪು ಐಸ್ ಕ್ರೀಮ್ 5 ರೂಪಾಯಿ 10. ಇದನ್ನ ಹೋಟೆಲ್ ದಾಲ ಕನಪಾರ ಬೋದು. ಇವರ ಕುಳ್ಳು ಮನಿ ಪಂದೆ. ಅವೇ ವಾಮ ನೇ ಕನಪುಜಾರ. ಕಾಸು ಅವ್ಚದಿ ಸಿಕ್ಕು. ಅವು ಇತ್ತ ಇರ್ನ ಇರ್ನ ಸೋರ್ತಿದುಂಡದೆ. ಸೋರ್ತಿ. ಅತ್ತಮ್ಮ, ಇತ್ತ ಇರ್ನ ಸೋರ್ತಿದ ಕಾಸುಂಡದೆ, ಇರ್ನ ಸೋರ್ತಿದ ಕಾಸುಂಡದೆ. ಐನ್ ಪತ್ತೊಂದೊಲ್ಲೆ ಬೊಕ್ಕ ಬ್ಯಾಂಕ್ ಬನ್ನ ಕಾಸು ತೆಪ್ಪಲೆ. ಕಾಸು ತೆತ್ತದು ಐಸ್ ಕ್ರೀಮ್ ಇಜ್ಜಿ, ಐಸ್ ಕ್ರೀಮ್ ಇಜ್ಜಿಂದ ಹೋಟೆಲ್ಗೆ ಪೋದಲ್ಲ ಕಾಸು ಸೇರ್ಕನಲ್ಲಿ ಮಸಾಲೆ ದೋಸೆ ಅವು. ಹಾ, ಮಸಾಲೆ ದೋಸೆ ಕನಪಾರ. ಹಾ, ದಾದಾಗೆ ದಾಯ ತುಕೆ. ಹಾ, ಅವು ಬೊಕ್ಕ ಇತ್ತ ಬ್ಯಾಂಕ್ ಇರ್ತದೆ ದೆಪ್ಪರತಿ. ಇತ್ತ ದಾದ ಕನಪಾರ, ದಾದ ಕನಪಾರಮ್ಮ. ಹ್ಞೂ, ಉಲ್ಲೆ ಉಲ್ಲೆ ಇನ್ಸೂರ್ದ ಉಲ್ಲೆ ಉಲ್ಲೆ. ಇಂಚೂರು ಕಟ್ಟಿರ ಒಂದು 2000 ಉಂಡು. ಆಂಡಲ ಕನಲೆ ಐಸ್ ಕ್ರೀಮ್ ಕೊಂಚ ಏತಿಪ್ಪು. ಹಾಂ. ಯಾನು ಒಣಪೂಜೆ ಐಸ್ ಕ್ರೀಮ್. ಅಪನ ಮಸಾಲೆ ದೋಸೆ ಪಾರ್ಸೆಲ್ ಕನಲೆ. ಆಂಡಲ ಕನಲೆ ಅಮ್ಮ ಮಸಾಲೆ ದೋಸೆ ಒಂಜಿ. ಮಸಾಲೆ ದೋಸೆಗೆ ಏತಾಪುಂಡು ಒಂಚೂರತ. ಹಾಂ, ಅವಯ್ಯ ಮೋದಿನ ಕಾಸೆ ಪೆರೋಪುಣ್ಯ. ಏ ಮೋದಿನತ್ತಮ್ಮ ಸಿದ್ದರಾಮಯ್ಯನ ರಡ್ಡು ಸಾರದ. ಅಂದೆ ಸಿರ ಕಾಸೆ ಬರ್ಪುಜ. ದಾಯಗ್ ದಾಯಿಗೆ ಬರ್ ಪೂಜಿ ಕಾಸು. ದಾಯ ಬರ್ಪುಜಿ ಪೂರೆರಗ್ಲ ಬೈದು ನೀರೆಗ್ ಬೈಜ. ಎಂಕ್ ಬರ್ಪುನೆ ಗೊತ್ತಿತ್ತು. ಹೌದಾನೆ? ಏನು ಹಾಕುದ ಅವಳು ಇಸ್ಕಾಸ ಹಾ? ಇಕಾಸ ಬ್ಯಾಂಕ್ ಬರ್ಪುಜಿ ಅಸಲಿ ಮಾತ್ರ ನೆತ್ತಲ ದುಡ್ಡು ಬರ್ಪುಜಿ. ಒಯ್ತಾ. ಎಂಕ್ ಇಕಾಸ ಬ್ಯಾಂಕ್ ದುಡ್ಡೇ ಹಾಕುಜಿ. ಇತ್ತೆ ಈರೆಗ್ 2000 ಬೈದು ನಿಜ್ಜ. ಎಂಕುಂದು ಬರ್ಪುನೆ 1000. ಅಂದಮ್ಮ, ಇತ್ತೆ ಈರೆಗ್ 2000, 2000 ಕಾಸೆ ಬೈಜ ಸಿದ್ದರಾಮಯ್ಯನ. ಗೊತ್ತಿಜಿ. ಬೈದನ ಬೊಕ ಬೈಜು ಅನ್ಪಿರು ಬೇರು ಕೆಪ್ಪುಪ್ಪುಗೆ. ಹಾ? ರಡ್ಡು 1000 ಯಾಡ್ದೆ ತೊಣ್ಣಿ 1000 ಆರೆಗ್. ಅರೆಗದಾನ ಅವ್ರು 2000ನ ಬೊಕ ಮೆರ್ರ ದಾದ ಸಿದ್ದರಾಮಯ್ಯ ಕಾಸು ಬೈಜಿಗೆ. ಇತ್ತೆ ಇನಿ ಬತ್ತದಿಪ್ಪು ಬಣ್ಣಗ ಅಮ್ಮ. ಅಮ್ಮ, ಬಣ್ಣಗ ಐಸ್ ಕ್ರೀಮ್ ಕನಲಿ ಬಾಮ ಅಮ್ಮ, ಐಸ್ ಕ್ರೀಮ್ ಕನಲೆ ಬಣ್ಣಗ. ಐಸ್ ಕ್ರೀಮ್ ಮಸಾಲೆ ದೋಸೆ ಪೂರ ಕನವು. ಇವರ ಬಲ. ಅಮ್ಮ. ಹೋಯ್ದಿ. ಇದೇ ಕಾಸು ಕನಪರಿಜ್ಜ, ಕನಪರಿಜ್ಜ ಬನ್ನಿ ಫಸ್ಟ್. ದಾಲ ಒಣಪುಜಿ. ಹಾ. ಯಾನ್ ದಾಲ ಒಣಪುಜಿ. ಐಸ್ ಕ್ರೀಮ್ ಏತ್ ದಿಕ್ಕುಂಡು. ಹಾ, ಐಸ್ ಕ್ರೀಮ್ ಒಂಜಿ. ನೆಕ್ ಕಟ್ಟಿಯರ್ಲ ನೆಕ್ ಅವಳಿಗೆ. ಹಾ, ಅಂದ ಐಸ್ ಕ್ರೀಮ್ಗೆ ತಿಪ್ಪು. 1000 ಚಿಲ್ಲರೆ. ಅಂದ ಐಸ್ ಕ್ರೀಮ್ಗೆ ತಿಪ್ಪು. ಗೊತ್ತು. ಮಸಾಲೆ ದೋಸೆ ಕನಪಾರ ಹೋಟೆಲ್ದು. ಮಣಿಪಂದೆ. ನೀರು ಹೋಟೆಲ್ಗೆ ಪೋಪಾರ ಚವಾರ್ರೆ. ಮಲಿದ. ಅಮ್ಮ ಅಮ್ಮ, they ಕನಪರಿಜ್ಜ ಬನ್ನಿ. They ice cream ಕನಪರಿಜ್ಜ ಬನ್ನಿ. ಎಲ್ಲಿ ಜೋಕ್ಲಿಗೆ ಮಾತ್ರನ ಬಾಯಿ ಇಪ್ಪುನಿ ಅದೇ. ಹಾ, they ಎಲ್ಲಿ ಜೋಕ್ಲಿಗೆ ಮಾತ್ರ ನೀ ಬಾಯಿ ಇಪ್ಪುನಿ, ಮಲ್ಲಕ್ಲಿಗೆ ಬಾಯಿ ಇಜ್ಜ ಐಸ್ ಕ್ರೀಮ್ ತಿನ್ರೆ. ಹಾ, ಐಸ್ ಕ್ರೀಮ್ ಕನರ್ರೆ. ಹಾ, they ಅವು ಪೋಸ್ಟ್. They ice cream ಕನಪರಿಜ್ಜ ಬನ್ನಿ ಅಷ್ಟಕ್ಕೆ. ಮೋದಿನ ಕಾಸು ಅವು ನಿಗಲೇ ಒಂದು ಆಟಾಡಿ ಬೂರ್ದಂತ ಆಟಾಡಿ ಸಾರ ಇಂಕ್ ಬಾಕಿ ಎತ್ತು ಬೂರನ್ನ. 6000 ಎಂಕ್ಲ ಬೂರ್ದು ಜಿಮ್ಮ ಗೊತ್ತಿಜಿ. ಇರೆಗ ಬೂದುನಿಗೆ ಬೂರ್ದು ಜಂಚಿನ. ಚುಮ್ಮಿ ಅಂಡ ತೂದು. ಹಾ. ಕಾಸು ಹೆಚ್ಚಾವುಚದಿ. They ಅಮ್ಮ ಅಮ್ಮ, ಇತ್ತೆ ಐಸ್ ಕ್ರೀಮ್ ಕನಪರಿಜ್ಜ, ಐಸ್ ಕ್ರೀಮ್ ಕನಪರಿಜ್ಜ ಬನ್ನಿ, ಐಸ್ ಕ್ರೀಮ್ ಕನಪರಿಜ್ಜ ಅಲ್ಲಿ. ಅಮ್ಮ, ಐಸ್ ಕ್ರೀಮ್ ಕನಪರಿಜ್ಜ. ಮೋದಿನ ಹಾ. ದುಮ್ಮು 4000 ಬೂರ್ದು ನಾಳೆ ಬೂಕು ಚುಮ್ಮಿ ಅತ್ತ. ಹ್ಞೂ. 2000 ಆವದಾಣಿ. ಹ್ಮ್. ಅವು ಮೂರಾಣಿ ಬೂರ್ದು. ಹಾಂ, ಇರೇ ಬೈದು ಅರೆಗ ಅಮ್ಮಗ್ಲ ಬೈದಿದಿ ಯಾರು ಬೈಜು ಅನ್ಪುಡಿ ಆರ್. ಹಾಂ, ಬೈಜಿಗಿಂದ ಅರೆಗ ಹೋಯ್ತು. 100 ರೂಪಾಯಿ ಕಾಸು. ಎದ? 100 ರೂಪಾಯಿ. ಹ್ಞೂ. ಅದಕ್ಕೆ ನೂರು. ಪಲ್ಲೆ 100 ರೂಪಾಯಿದ. 100 ರೂಪಾಯಿ. ಅಮ್ಮನ ಐಸ್ ಕ್ರೀಮ್ ಬರ್ತದೆ ನಿರ್ದು ನಿರ್ದು ತುಲಿ. 100 ರೂಪಾಯಿದ ಐಸ್ ಕ್ರೀಮ್ ಅಂತಾರ. ಏತಿಕ್ 100 ರೂಪಾಯಿಗೆ? 135, 35 ಆತ. ಮೂಜಿ ದಿಕ್ಕನಿಯಾ? ಏತ್ ಕಾಸು ಎತ್ತಾರು? 6000. 6000 ಇತ್ತದಾದಂತರಿ. 6000 ಎತ್ತನು ಅಲ್ಲಿಗೆ ಅವರು. ಏನ ಐಸ್ ಕ್ರೀಮ್ ಹೆಂಗೆ ನೆರ್ದು ನೆರ್ದು ಕಾಣತ್ತೀನಿ ಅಂದೆ. ನೆರ್ದು ನೆರ್ದು ಐಸ್ ಕ್ರೀಮ್ ಅಂತಾರ. ಇತ್ತೆ ತೂಕ ನಮ್ಮ ಸುಬದಾದ ಮಂತಂದ್ಲಾಲಂದು. ಯಾನು ಎನ್ನ ಅಮ್ಮನ ಇಲ್ಲಗ್ ಬೈದಿನಿ. ಇತ್ತೆ ಸುಬದಾದ ಗೊತ್ತುಜ್ಜಿ, ಅಡಿಗೆ ಮಂತಂದಿಲ್ಲ. ಹೆಂಗಲ್ ತೂಲೆ ಬನ್ನಾಗ ಏಪಲ ಸುಬ ಕೋರಿಯ ಮಂತಂದಿಪ್ಪುನಿ. ಸುಬ ತುಲೆ ಏಪ ತುಲ್ಲ ಕೋರಿ ಮಂತಂದಿಪ್ಪಲ್ಲ. ಇಂಕಲ್ ಬನ್ನಾಗ ಮೊರನವರ ಬನ್ನಾಕಲ ಅಂಚೆನೆ ಅಲ್ಲಿ ಕೋರಿಯ ಮಂತಂದ. ಏನ ಟಿವಿ ಸರಿಯಾನ ಕೊಡೆ? ಟಿವಿ ಮುಖ ದುಡ್ಡು ಕಟ್ಟಿನ ಸರಿ ಅಂದೆ. ದುಡ್ಡು ಕಟ್ಟುನ ಬೊಕ ಬಂಡಾರ ಹಾಲು ಆತು ದಾದನ ಪೋತು. ಕಡೆ ಬೊಕ ಎಂತದಾರೆ ಗೊತ್ತು. ಅವು ದುಡ್ಡು ಕಟ್ಟಂದೇನು ಬೇರೆ ಗೊತ್ತು. ಅಂಚ ಧಾರಾವಾಹಿ ತೀಯರ? ಧಾರಾವಾಹಿ ಮುರಾಯಿಂದ ಪೂರ ಮಿಸ್ ಆಯ್ತಾ? ಹಾಂ, ಈತ ಓ ಧಾರಾವಾಹಿ ತೀ, ಓ ಧಾರಾವಾಹಿ ತೀಯರು? ಅವು ಪಾರು ಉಂಟು. ಪಾರುವ ಪಾರು ಇತ್ತು. ಸರಿ ಅಲ್ಲ, ಮಾಮಿ ಪೂರ ಮರ್ಮಾಲ್ ಪೂರ ಸರಿ ಆಯ್ರ? ಹಾಂ. ಸರಿ ಆತನೆ. ಹಾಲು ಬದ್ದನ ಬಾಲೇನು ಅಲ್ಲೇ ಗೊತ್ತು ಬಾಲು. ಏರಿ? ಪಾರು ಬಲಿಗೆ ಅಲ್ಲಿ ಬೊಕ್ಕೊತ್ತೀವಿ. ಬೊಕ್ಕೊತ್ತೀವಿ. ಅಲ್ಲೆಂತ ಪುದಾರು, ಅಲ್ಲೆಂತ ಪುದಾರು ಅಲ್ಲಿ. ಎಂಚ? ಅಂಬಾಲ್ದ ಆಯ್ತು ಅದು ಗೊತ್ತುಂಡ. ಅಂಬಾಲ್ ಹಾಲು ಎಲ್ಲ ಸೈವಾಲು ಪಂಡದ್ದು. ಅಂಬಾಲ್ ಹಾಲು ನೀರು ಹಾಲು ಪೆದ್ದುರ ಬಾ ಹಾಲಿನ ಬಾಲೆ ಸೈತದೆ. ಪೆದ್ದುರ ಅಂಚ ಅಂಬಾಲು ದಾನೆ ಹೇಳ್ತಾನೆ. ಬಾಲ ಅಂಬಾಲ್ ಯೋಯ್ತೋ ನಾಲು ಅಂಟದ್ದು. ಬಾಲ್ ಅಲ್ಲೇನು ಕೊಡ್ತಾನೆ ಅಲ್ಲಿ ಬಾಲ್ ನೀರು. ಹ್ಞೂ ಹ್ಞೂ ಅಲ್ಲಿ ಅಲ್ಲ ಅಲ್ಲಿಗೆ ಪಡ ಹಾಲಿನ ಬಾಲೆ ಅಂದು. ಬಾಲೆ. ಇತ್ತೆ ಅವು ಎಂಚ ಮಲ್ಲೆ ಅಂಡು ಇದ್ದಿ. ಬಾಲೆ ಮಲ್ಲೆ, ಬಾಲೆ ಮಲ್ಲೆ ಅಂಡ. ಎಡ್ಡೆ ಆತಮ್ಮ ಧಾರಾವಾಹಿ ಪೂರ. ಇತ್ತೆ ಪೆದ್ದದ್ದು ಇತ್ತೆ ಬಾಲೆ ಮಲ್ಲೆ ಆತು. ಬಾರಿ. ಇತ್ತೆ ಮಲ್ಲೆ ಶಾಲೆ ಹೋಗುದು. ಬಾಲೆನಾ? ಹೌದು. ತೂ ಅಂತಲೇಗನೆ ಬಾಲೆ ಮಲ್ಲೆ ಅಂಡು ಪೆದ್ದು. ಮಲ್ಲೆ ಅಂಡಿ ಎಂದು. ಇತ್ತೆ ಹಾಲು ಅಕ್ಕಿಲ ಅಂಡೇಶ್ವರಿ. ಹಾಲು ಪನ್ಪುಡೆ ಎಂಚ ಗೊತ್ತುಂಡು. ಹಾಕಲಿ ಅಂಡ ಸರಿ ಇದು ಹಾಲದ್ದಿ. ಅಖಿಲಾಂಡೇಶ್ವರಿ ಪಾಪ. ಮಾಮಿ ಅತ್ತ. ಪಾಪನ ಅಖಿಲಾಂಡೇಶ್ವರಿ? ಬಾಲ್ದ ಬಾರಿ ಅಲ್ಲಿ. ಎರಡ. ಪಾರುದ ದಿನ ಪಾರುದ ಮೂರ ಕೋಪತ್ತಿನಲ್ಲಿ. ఉందా? ಇದು ಆ ಬಾಲೆ ಎಂಚ ಅನ್ಪಡೆ ಪಾರು ಉಂಡೆ ಅಂಟಿನ ನೀನು. ಬಾಲೆನಾ? ಪಾರು ಒಂದು ಎಂಚಿನಕ್ಕೆ ಪನ್ಪಡೆ ಪಾರು. ಪಾರು ఉందా? ಬೊಕ್ಕ ಅಂದು. ಪಾರ್ವತಿ. ಪಾರ್ವತಿಂದ. ಇತ್ತ ಅಮ್ಮಂದು ಗೊತ್ತಿದ್ಯಾ ಬಾಲೆಗೆ? ಅಮ್ಮಂದು ಗೊತ್ತು ಜೈಕು. ಅಂದ. ಗೊತ್ತಿಜ್ಜಿ. ಹಿರೇ ಪನೀರ್ ಆತನ ಪಂತಲ. ಮಮ್ಮಿ ಅನ್ಪಡೆ ಅಲೇನೆ. ಹಿರೇ ಪನೀರ್ ಆತನ ಪಂತೊಲಿತ್ತು ನಾವು ನಿನ್ನ ಬಾಲೆ ನಿನ್ನ ಅಮ್ಮ. ಪನ್ಪುನೆ. ಅಲ್ದ ಪಾರುಡ. ಅಂದು ಪಾರುದ ಬಂದಾಗಲೇ ಗೊತ್ತಾಗ್ತದ. ಗೊತ್ತಾಗುಜಾ? ಅಂದು ನಮ್ಮ ಬಂಡ ಗೊತ್ತಾಗಲ್ಲ. ನಾವು ಬಂಡ ಗೊತ್ತಾಗುಜಾ? ಇಂಚ ಗೊತ್ತಾಗ್ಲೆ ತಿಂಡಿ. ಇಂಚ ಹಾಲು ಜೋರುಲ್ಲಲ್ಲ. ಬೇರೆ. ಇದು ಹಾಲು. ఆయన ಬೊಕ್ಕ ಇಲ್ಲೇನೆ ಗುಡ್ಡೆ. ಇಲ್ಲಿ ಆಯ್ನಾ? ఆయన ಮೆಗ್ಗೆನ. ಹಾಂ. ಹಾಲು ಜೋರು ಪಲ್ಲಿಡ ಇರ್ತೇನೆ ಬಲ್ಲಿ. ಹಾಂ. ಪಾರುದ. ಪಾರುಡ ಈತ ತೂಕನ ಒಂಜಿ ಮಾತ್ರ ಧಾರಾವಾಹಿ. ಹಾಂ. ಅಲ್ಲೇನು ಮಾತ್ರ ಐನೇ ತೂಕ್ನೆ. ಹೌದೇ, ವೇತ ಧಾರಾವಾಹಿ ಗೊತ್ತೇ ಆಪುಜವು ಇಂಚಿನ. ಬಾಯ್. ಒಂದು ಮುಲ್ಪ. ಗಟ್ಟಿ ಮೇಲ. ಗಟ್ಟಿ ಮೇಲ ಬೊಕ್ಕ ಇಂಚಿನ ಒಂದು ಉಂಡು. ಗಟ್ಟಿ ಮೇಲ, ಹಿಟ್ಲರ್ ಕಲ್ಯಾಣ. ವಿಟ್ಲ ಕಲ್ಯಾಣ. ಹಿಟ್ಲರ್ ಕಲ್ಯಾಣ ಒಬ್ಬರ ತೂಪಾರ ಒಕ್ಕದಾದ. ತೂಪುನೆ ಐತು ಮಾತ್ರ ಇಂಚಿನ ಗೊತ್ತಾನೆ ಆಪುಜಿ. ಗಟ್ಟಿ ಮೇಲೆ ಗೊತ್ತಾಗುಜ. ಇತ ತೂಪು ನೀರು ಸರಿ ಅರ್ಥ ಆಪುನಿ ಪಾರು ಮಾತ್ರ. ಪಾರು ಮಾತ್ರ. ಅಂಚ ಇತ್ತ ಪಾರು ಮೀನು ಧಾರಾವಾಹಿ ಮುಗಿಂಡ. ದುಂಬೊಂಜಿ ಧಾರಾವಾಹಿ ಮುಗಿದು. ಒಂದು ಇರ್ನ ಪುಟ್ಟ ಗೌರಿ ಮದುವೆ ಅವೇ ರೀ ಅವೇ ಬೊಕ ತೂ ಅಂತ ಅಮ್ಮ ಇಲ್ಲಡೆ ಪೂರ ಬನ್ನಾಗ ಅವೇ ತೂಪೆದಿನಿ. ಪುಟ್ಟ ಗೌರಿ ಮದುವೆ, ಪುಟ್ಟ ಗೌರಿ ದೀಲ, ಪುಟ್ಟ ಗೌರಿ ದೀಲ. ಮನ ಧಾರಾವಾಹಿದ ಸ್ಟೋರಿ ಮುಗಿ. ಸೋಬನ ಕಜ್ಜಿ ಪುತಕ ಬೇಯರ ದಿಯಲ್ಲ. ಬಿಯ ದಿಯೆ. ಸುಬನ ಕೋರಿ ಬೇಯೊಂದುಂಡು. ದಾದ ರಸ ಸುಕ್ಕನ ಸುಕ್ಕ ಸುಕ್ಕ ಆವು ದೀಪೇನೆ ಒಂಚೂರು ಬೊಕ್ಕ ಅನ್ಪೆ ಬೇಗ ದಾದ ಪ್ರಭಾದ ಬೇಯರ್ ದಿಯ ಟೊಮೆಟೊ ನೀರುಳ್ಳಿ ಟೊಮೆಟೊ ನೀರುಳ್ಳಿ ಶುಂಠಿ ಶುಂಠಿ ಬೇಸೊಪ್ಪು ಉಪ್ಪು ಉಪ್ಪು ಪಾಡೋರೆ ಗೊತ್ತು ರುಚಿಗೆ ತಕ್ಕಷ್ಟು ಉಪ್ಪು ಉಪ್ಪು ಪಾಡು ಸುಬನ ಸುಕ್ಕ ತುಲೆ ಹೌದಾ ನೀರು ಹಾಕಿದ ಎಲ್ಲಿ ಒಂದು ಪಾಡು ರೇಪ್ ಪಾಡು ಸುಬನ ಸುಕ್ಕ ಎಂಚೊಂಡು ಬಂದ ಟೇಸ್ಟ್ ಪನ್ಪೆ ನಿಕ್ಲೆ ಸೋಕುಂಡ ದಾರ ಇದಾದ ಪೊಡಿ ಮಂತ ಪಾಡು ಪೊಡಿ ಇಜ್ಜಿ ಪೊಡಿ ಅಂತತ್ತು ಯಾನೇನು ಬೆಚ್ಚ ಮಂತದು ಖಾರ ಏನು ಬೆಚ್ಚ ಅಂತದು ಮತ್ತೆ ತಾರಾಯಿನ ಪೊತ್ತುನಿ ಸುಬನ ಸುಕ್ಕ ರೆಡಿ ಆಂಡ್ ಟೇಸ್ಟ್ ತೂಕ ನಮ್ಮ ಅಂಚ ಇದು ಸುಕ್ಕ ಮಸ್ತ್ ಕೊಸ್ ಎಡ್ಡೆ ಹಾಕೊಂಡು ಪಂಡ ನಮ್ಮ ಸಾಮಾನು ಪೂರ ಪೊಡಿ ಮಂತದ್ದು ಪಾಡ್ನ ಅವು ರೆಸಿಪಿ ದುಂಬಿ ಚಾನೆಲ್ ಒಂಜಿ ಪಾಡ್ದೆ ಎನ್ನ ಇಂಚ ಕೋರಿ ಸುಕ್ಕ ಇಂಚ ಮಂತುನಿ ಬಂದು ಇಂದು ಪೂರ ಸಾಮಾನು ಪೂರ ಪೊಡಿ ಪೊಡಿ ಮಂತದ್ದು ಮುಂಚಿನ ಪೂರ ಪೊಡಿ ಮಂತದ್ದು ಕಜ್ಜಿಪ್ ಮನ್ಪುನಿ ಟೇಸ್ಟ್ ಸೂಪರಾ. ಮಸ್ತ್ ಎಡ್ಡೆ. ಓಕೆ, ನಾನು ಎಂಕ್ಲ ಎಂಜೆ ವಿಡಿಯೋ ಇಂಚನೆ ಮಂತೀನಿ. ಓಕೆ, ನೆಕ್ಸ್ಟ್ ವಿಡಿಯೋ ತೂಕ, ಬಾಯ್. ಅಂಚನೆ ಎಂಕ್ಲ ವಿಡಿಯೋಗೆ ಲೈಕ್ ಮನ್ಪುಲಿ, ಸಬ್ಸ್ಕ್ರೈಬ್ ಮನ್ಪಾರ ಒಂಜಿ ಮರಪೋಚಿ. ಸಬ್ಸ್ಕ್ರೈಬ್ ಮನ್ಪಂದ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮಂತನಾಕ್ಲ ಮನ್ಪೋಚಿ. ಪಿರೆಂಗ್ಲ ಸಬ್ಸ್ಕ್ರೈಬ್ ಪೋಪುನು ಕೆಲವರೆಗ್ ಗೊತ್ತಿಪ್ಪುಜಿ. ಸಬ್ಸ್ಕ್ರೈಬ್ ಮಂತಿತ್ನಾಕ್ಲು ಬಿರೊಂಜಿ ವಿಡಿಯೋ ತೂನಾಗ ಸಬ್ಸ್ಕ್ರೈಬ್ ಮನ್ಪುರಿ. ಎಂಗ್ಲ ಬಾ ಸಬ್ಸ್ಕ್ರೈಬ್ ಪೋಪುನು. ಹೊರ ಸಬ್ಸ್ಕ್ರೈಬ್ ಮಂತನಾಕ್ಲು ಪಿರ ಹೊರ ಸಬ್ಸ್ಕ್ರೈಬ್ ಮಂತರ ಪೋಚಿ. Okay, bye.